ಓಂ ಶಾಂತಿ. ಮುರಳಿ ದಿನಾಂಕ ಬಾದುಂಡು 19/7/23. ಓಂ ಶಾಂತಿ. ಬೊಳ್ಪುದ ಮುರಳಿ ಬಾಪ್ತಾದ ಮಧುವನ. ಮಧುರ ಜೋಕುಲೆ ಅಂತರ್ಮುಖಿಯಾದ ವಿದ್ಯೆನು ವಿದ್ಯೆಡು ತತ್ಪರರಾದ ಪುಲೆ ಶ್ರೀಮತದ ಲೆಕ್ಕ ಸದಾ ನಡತೊಂದುಪ್ಪುನಗ ನಿಖಲ್ನ ಅದೃಷ್ಟ ಮಸ್ತ್ ಶ್ರೇಷ್ಠ. ಇಂದು ನಿಖಲ್ನ ಅದೃಷ್ಟನು ರೂಪಿಸವನಂಚಿನ ಸಮಯವಾದುಂಡು. ಪ್ರಶ್ನೆ: ನಿಕುಲು ಜೋಕುಲ್ನವು ಶ್ರೇಷ್ಠವೈನ ಅದೃಷ್ಟ ಒವ್ವಾದುಂಡು? ಐತ ಆಧಾರದ ಮಿತ್ತು ಇಡೀ ಸೃಷ್ಟಿದ ಅದೃಷ್ಟನು ತೆರಿಯುನೊಲಿ ಅತ್ತಂಡ ತೆರಿಯೊಂದರು. ಉತ್ತರ: ಸ್ವದರ್ಶನ ಚಕ್ರಧಾರಿಯ ಪುನಃ ಶ್ರೇಷ್ಠಾತಿ ಶ್ರೇಷ್ಠ ಅದೃಷ್ಟವಾದುಂಡು. ನಿಕುಲು ಬ್ರಾಹ್ಮಣರು ಇತ್ತೆ ಸ್ವದರ್ಶನ ಚಕ್ರಧಾರಿಯಾದುಲ್ಲರು. ನಿಕುಲು ತಮ್ಮ ಅದೃಷ್ಟವನ್ನು ತೆರಿಯೊಂದರು. ಐನದವರ ಇಡೀ ಸೃಷ್ಟಿದ ಅದೃಷ್ಟನು ತೆರಿಯೊಂದರು. ನಿಕುಲು ಜೋಕುಲಿಗೆ ವಜ್ರ ಸಮಾನ ಅದೃಷ್ಟವನ್ನು ರೂಪಿಸಾರೆ ಬಾಬಾ ಬೈದೇರು. ಸ್ವಯಂ ಭಗವಂತನೇ ಎಂಕಲ್ನ ಅದೃಷ್ಟನು ರೂಪಿಸಾರೆ ವಿದ್ಯೆನು ಓದ ಒಂದುಲ್ಲಿರು. ಐನದವರ ಅದೃಷ್ಟ ರೂಪ ಆರೆ ಪಂದು ಸ್ಮೃತಿ ಟುಪ್ಪೊಡು. ಪಂಡ ಅದೃಷ್ಟವನ್ನು ರೂಪಿಸಾರೆ ಪಂದು ಸ್ಮೃತಿ ಟುಪ್ಪೊಡು. ಗೀತೆ ಬರ್ಪುನಂಚಿನ ಎಲ್ಲೆಗ್ ಈರು. ಓಂ ಶಾಂತಿ. ಜೋಕುಲು ಗೀತೆದ ರಡ್ಡು ಶಬ್ದನು ಕೇಂಡರು. ಕೇಂಡದವರನೇ ತಮ್ಮ ಅದೃಷ್ಟದ ನಶೆ ಏರುಡಾಪುಂಡು. ಈ ಅವಿನಾಶಿ ನಶೆ ಏಪಲ ಸಹ ತಿರ್ತು ಜಪ್ಪೆರೆ ಬಲ್ಲಿ. ಕೆಲವು ಮನುಷ್ಯರು ಸಾಹುಕಾರ ಪದಮಾಪತಿಯಾದ ಪುನಗ ಅಕ್ಲೆಗ್ ಪಗೆಲು ರಾತ್ರಿ ಯಾನ್ ಮಲ್ಲ ಶ್ರೀಮಂತ ಜಾಗೀರ್ದಾರ ಪನ್ಪುನ ನಶೆಪ್ಪುಂಡು. ಸಂಪತ್ತದ ನಸೆ ಏರೊಂದುಪ್ಪುಂಡು. ಐನೆರ್ದವರ ಬಾಬಾ ನಿಕಲ್ನ ಅದೃಷ್ಟವನ್ನು ರೂಪಿಸವನರಾದುಲ್ಲೆರು. ಇತ್ತೆ ನಿಕಲ್ನ ಅದೃಷ್ಟ ತುಂಡಾದುಂಡು. ಕವಡೆದ ಸಮಾನ ಆದುಂಡೋ ಅತ್ತು ವಜ್ರ ಸಮಾನ ಆದುಂಡೋ ಪನ್ಪುನೇನು ಇತ್ತೆ ನಿಕುಲು ಪರೀಕ್ಷೆ ಮಲ್ತನುಡಿ. ಬೇಹದ್ದದ ಬಾಬಾ ಎದುರುಡು ಕುಳ್ದು ಅದೃಷ್ಟವನ್ನು ರೂಪಿಸವೆರು. ಇಂದೇನು ಇತ್ತೆ ನಿಕುಲು ತೂವೊಂದುಲ್ಲರು. ಅಂಚನೆ ತೆರಿದರು. ಪರಂಪಿತ ಪರಮಾತ್ಮನು ತೂವೊಂದುಪ್ಪರೋ ಅತ್ತು ತೆರಿಯೊಂದುಪ್ಪರೋ? ಯಾನ್ ಆತ್ಮ ಆದುರ್ಲೆ ಪನ್ಪುನ ನಿಕುಲು ಜೋಕುಲೆಗ್ ತೆರಿದುಂಡು. ಭಲೆ ಆತ್ಮನು ತೂಪುಜರು ಅಂಡ ಯಾನ್ ಆತ್ಮ ಆದುರ್ಲೆ ನಕ್ಷತ್ರ ಸಮಾನ ಆದುರ್ಲೆ ಪನ್ಪುನ ನಿಶ್ಚಯ ಉಂಡು. ಬ್ರುಕುಟಿದ ಮದ್ಯಡುಲ್ಲೆ ಈ ಸಮಯಡು ನಿಕುಲು ಜೋಕುಲು ಆತ್ಮಾಭಿಮಾನಿ ಅವಡು. ಈ ದೇಹುಡು ಪುನಂಚಿನ ಆತ್ಮ ಅಂಚನೆ ದೇಹಿ ಪಂದು ಪನೋಡಾಪುಂಡು. ಎಂಕ್ಲೆಗ್ ಪರಂಪಿತ ಪರಮಾತ್ಮನ ತಿಕ್ಕುದೆರು ಪಂದು ಆತ್ಮಗೂ ಅಭಿಮಾನ ಉಂಡು. ಜೋಕುಲು ಬಾಬನ ಕೈತಾಲು ಜನ್ಮನು ದೆತೊನ್ನಗ ಅಧಿಕಾರಿಯಾದುಪ್ಪೆರು. ಐದು ಬೊಕ್ಕ ಕೆಲವರು ನಯ ಪೈಸದ ಅದೃಷ್ಟನ್ನು ಮಲ್ತೊನುವೆರು. ಕೆಲವರು ಎಂಚಿನೆಲ್ಲ ಸಹ ಮಲ್ತೊನುಜೆರು. ಕೇವಲ ಜನ್ಮನು ದೇತೊನುವೆರು. ಕೆಲವರಿಗೆ 5 6 ಜೋಕುಲುಪ್ಪೆರು. ಕೆಲಸಲ ಕಡಿಮೆ ತಿಕ್ಕನಾಗ ಎಂಕಲ್ನ ಅದೃಷ್ಟಡು ಇಂಚೆನೇ ಪಂದು ತೆರಿಯೊನೇರು. ಬೇದಕ್ಲನ ಅದೃಷ್ಟಡು ಏತೊಂಜಿ ಮಹಾಲು ಮಹಾಡಿಲು ಕಿರೀಟ ಅಂಚೆನಿ ಸಿಂಹಾಸನ ಉಂಡು ಪಂದು ಬೇತಕ್ಲೆನ್ ತೂಪೆರು. ಮನುಷ್ಯರ್ನ ಅದೃಷ್ಟ ಭಿನ್ನವಾದುಂಡು. ಐನೆರ್ದವರ ಇತ್ತೆ ನಿಕುಲು ತಮ್ಮ ಅದೃಷ್ಟವನ್ನು ತೆರಿಯೊಂದರು. ಎಂಕುಲು ವಾ ಪ್ರಕಾರದ ಅದೃಷ್ಟಕ್ಕೋಸ್ಕರ ಪುರುಷಾರ್ಥನು ಮಲ್ತೊಂದುಲ್ಲ. ಕಾಸುಗಾದು ಸುಖಕ್ಕಾದು ಮನುಷ್ಯರು ಪುರುಷಾರ್ಥನು ಮಲ್ತೊಂದುಲ್ಲೆರು. ಶ್ರೀಮಂತ ಮನುಷ್ಯರಿಗೆ ಕಾಯಿಲೆ ಬನ್ನಗ ಎಡ್ಡೆಡ್ಡೆ ಡಾಕ್ಟರ್ನಕುಲು ಮರ್ದನು ಕೊರ್ಪೆರು. ಕಾಸುರ್ದು ಎಡ್ಡೆ ಮರ್ದು ತಿಕ್ಕುಂಡು ಪಂದು ತೆರಿಯೊನೇರು. ಐನೆರ್ದವರ ಕಾಸುದ ಪಾತೆರಾಂಡತ್ತೆ. ಆಂಡ ನಿಕುಲು ಶ್ರೀಮಂತರದು ಮಸ್ತ್ ಮಲ್ಲ ಅದೃಷ್ಟನು ಮಲ್ತೊಂದುಲ್ಲರು. ಸರ್ವಶ್ರೇಷ್ಠ ಅದೃಷ್ಟನು ಮಲ್ತೊಂದುಲ್ಲೆರು. ದೇವಂಡ ಸ್ವಯಂ ಬಾಬಾ ಶ್ರೇಷ್ಠ ಆದುಲ್ಲೆರು ಪಂದು ನಿಕುಲು ಜೋಕುಲಿಗೆ ತೆರಿದುಂಡು. ಇತ್ತೆ ನಿಕುಲು ಅಕ್ಕಲ್ನ ಪಂಡ ಆರ್ನ ಎದುರುಡು ಕುಲ್ದರತ್ತೆ. ಅಪ್ಪ ಅಮ್ಮನ ಇಲ್ಲಲು ಕುಲ್ದರು. ಕೆಲವರು ರಾಜರಾಣಿಯರು ಎಂಕುಲು ಇಂಚಿನ ಕರ್ಮ ಮಲ್ಪುನೆರ್ದವರ ಎಂಕುಲಿಗೆ ರಾಜ್ಯಭಾಗ್ಯದ ಅದೃಷ್ಟ ತಿಕ್ಕುದನು ಪಂದು ತೆರಿಯುನೇರು. ಎಂಕುಲು ಈ ಲಕ್ಷ್ಮೀನಾರಾಯಣರ್ನ ಚಿತ್ರವನ್ನು ತೂನಗ ಅವಶ್ಯವಾದ ವಿರೋಧ ಜನ್ಮಡು ಅದೃಷ್ಟನ್ನು ಮಲ್ತೊಂದರು ಪಂದು ನಿಕುಲು ಜೋಕುಲಿಗೆ ತೆರಿದುಂಡು. ನಿಕುಲಿಗೆ ಇತ್ತೆ ಈ ಬುದ್ಧಿ ದಿಕ್ಕುದುಂಡು. ಅಂಡ ಮನುಷ್ಯರನ್ನ ಬುದ್ಧಿ ಬರ್ಪುಜಿ. ಏತೊಂಜಿ ಶ್ರೀಮಂತ ಮನುಷ್ಯರಿತ್ತಂಡಲ ಆಕ್ಲೆಗೆ ಈ ಅದೃಷ್ಟ ಒಲ್ಪೊರ್ದು ತಿಕ್ಕುಂಡು. ಪಿರೋದ ಜನ್ಮಡು ಈ ರೀತಿ ಕರ್ಮ ಮಲ್ಪುನೆರ್ದವರ ಈ ತೊಂಜಿ ಶ್ರೀಮಂತ ಆದುಲ್ಲೆರು ಪಂದು ಪನ್ಪೆರು. ಕರ್ಮದ ಫಲವಾದುಂಡತ್ತೆ. ಕರ್ಮದ ಗತಿ ಭಿನ್ನವಾದುಂಡು ಪಂದು ಗಾಯನ ಮಲ್ಪೆರು. ಮನುಷ್ಯರು ಪಿರೋದ ಕರ್ಮದ ಅನುಸಾರ ಭೋಗಿಸವೆರು. ಇತ್ತೆ ನಿಕುಲು ಅತೀ ಮಲ್ಲ ಲಕ್ಷ್ಮೀನಾರಾಯಣರನ್ನ ಅದೃಷ್ಟನು ಹೋಲಿಕೆ ಮಲ್ಪರು. ಇತ್ತೆ ಏರು ಸತ್ಯೋಗದ ಮಾಲೀಕಾದುಪ್ಪೆರೋ ಅಕುಲು ವಿಶ್ವದ ಮಾಲೀಕಾದುಲ್ಲೆರು. ಅಂಚಿನಕಲ ಕರ್ಮದ ಗತಿನ ಏರು ಮಲ್ತೆರು. ನಿಕುಲು ಇಡೀ ಸೃಷ್ಟಿ ಚಕ್ರವನ್ನು ತೆರಿಯೊಂದರು. ನಿಕುಲು ಬ್ರಾಹ್ಮಣರು ಇತ್ತೆ ಸ್ವದರ್ಶನ ಚಕ್ರಧಾರಿಯಾದುಲ್ಲರು. ಬೇತೆ ಬ್ರಾಹ್ಮಣರು ಸ್ವದರ್ಶನ ಚಕ್ರಧಾರಿಯಾದ ಪೂಜೆರು. ಅಕುಲ್ಲಾ ಬ್ರಾಹ್ಮಣರು ನಿಕುಲ್ಲಾ ಬ್ರಾಹ್ಮಣರೇ ಆದುಲ್ಲರು. ಅನ್ನ ನಿಕುಲು ಸತ್ಯವೈನ ಬ್ರಾಹ್ಮಣರಾದುಲ್ಲರು ಪಂದು ನಿಕುಲಿಗೆ ತಿಳಿದುಂಡು. ಬ್ರಹ್ಮನ ಮುಖವಂಶಾವಳಿ ಆದುಲ್ಲರು. ಐನೆರ್ದವರ ಅವಶ್ಯವಾದ ಬ್ರಹ್ಮೆಲ ಸಹ ಏರ್ನ ಬಾಲೆ ಆದುಲ್ಲೆರು. ಆರು ಶಿವಬಾಬನ ಬಾಲೆ ಆದುಲ್ಲೇರು. ಶಿವಬಾಬಲ ರಚಯಿತ ಆದುಲ್ಲೇರು. ಆರ್ನ ಅಪ್ಪ ಬೇತೆ ಏರ್ಲ ಇಜ್ಜಿ. ಆಯ್ನಿರ್ದವರ ಇತ್ತೆ ನಿಕಲ್ನ ಅದೃಷ್ಟನು ಪರಂಪಿತ ಪರಮಾತ್ಮ ಮಲ್ಪೇರು. ಬಾಬರ್ದೆ ಅದೃಷ್ಟ ಆಪುಂಡು. ತಾತ ಚಿಕ್ಕಪ್ಪ ಮಾಮ ಇಂಚಿನಕ್ಲಿರ್ದು ಆಪುಜಿ. ಆಂಡ ಕೆಲವೆರ್ ನಾವು ಆಪುಂಡು. ಒಂಜಿ ವೇಳೆ ಅಕುಲು ದತ್ತು ದೆತೊಂಡೆರಡ ಮಾತ್ರ. ನಾಟಕದ ಅನುಸಾರ ಕಲ್ಪದ ಸುರುತ್ತ ರೀತಿ ನಿಕುಲು ಜೋಕ್ಲಿನ ದತ್ತು ದೆತೊಂದೆರು. ಅರೆರ್ದು ಶ್ರೇಷ್ಠ ಆಪುನಂಚಿನಕುಲು ಬೇತೆ ಏರ್ಲ ಇಜ್ಜಿರು. ಪರಂಪಿತ ಬರ್ಮಗ್ ಮಸ್ತ್ ಮಸ್ತ್ ಏತ್ ಮಾತ ಜೋಕ್ಲುಲ್ಲೆರು. ಅಕ್ಲೆಗ್ ಬಾಬರ್ದು ವಾ ಆಸ್ತಿ ತಿಕ್ಕುಂಡು. ಶಿವಬಾಬಾ ಮಾತ ಆತ್ಮದ ಅಪ್ಪ ಆದುಲ್ಲೆರು. ಬೊಕ್ಕ ಮಾತ ಜೀವಾತ್ಮದ ಅಪ್ಪ ಬ್ರಹ್ಮ ಆದುಲ್ಲೆರು ಪಂದ ನಿಕುಲು ಜೋಕ್ಲೆಗ್ ತೆರಿದುಂಡು. ನಿಕುಲು ಇಂದೆಟ್ ಸಹೋದರ ಸಹೋದರಿ ಆಪರು. ತೂಲೆ ನಿಕುಲ್ನ ಅದೃಷ್ಟ ಏತೊಂಜಿ ಶ್ರೇಷ್ಠವಾದುಂಡು ಪಂದು ಬಾಬಾ ನಿಕ್ಲೆಗ್ ಪನ್ಪೆರು. ಯಾನ ನಿಕ್ಲೆನ್ ಓದದು ಏತೊಂಜಿ ಅದೃಷ್ಟವಂತ ಆದ್ ಮಲ್ಪುವೆ. ಅವಶ್ಯವಾದ ಸತ್ಯೋಗತ ಆದಿಡು ಶ್ರೀ ಲಕ್ಷ್ಮೀನಾರಾಯಣ ರಂಚನೆ ಈ ಸ್ವರ್ಗವಾಸಿನ ರಾಜಧಾನಿ ಇತ್ತಂಡು. ಅಕಲ್ನ ಅದೃಷ್ಟ ಏತೊಂಜಿ ಶ್ರೇಷ್ಠವಾದ ಮಲ್ತದೇರು. ಶಿವಬಾಬನೇ ಅಕಲ್ನ ಅದೃಷ್ಟವನ್ನು ಭೋಗಿಸಿ ಅದು 84 ಜನ್ಮನು ಪೂರ್ಣ ಮಲ್ತದೇರು. ಇತ್ತೆ ಕೂಡ ಅಕುಲೇ ಅದೃಷ್ಟವನ್ನು ರೂಪಿಸವಂದುಲ್ಲೇರು. ಈ ಜ್ಞಾನ ನಿಕಲ್ನ ಬುದ್ಧಿಡುಂಡು. ಜ್ಞಾನಸಾಗರ ಬಾಬನ ಬುಡ್ನ ಬೇತೆ ಏರ್ಲ ತೆರಿಪೇರೆ ಸಾಧ್ಯಜ್ಜಿ. ಈ ಬಾಬಾ ಏತೊಂಜಿ ಮುದ್ದಾದುಲ್ಲೇರು. ನಿಕುಲ್ಲ ಸಹ ಮುದ್ದಾಯಿನ ಜೋಕ್ಲಾದುಲ್ಲರು ಪಂದು ಬಾಬಾ ಪನ್ಪೇರು. ನಿರಂತರವಾದ ಎನ ನೊರಿಯನ್ ನೆನಪು ಮಲ್ಪುನ ಅಭ್ಯಾಸ ಮಲ್ಪುನಗ ನಿಕಲ್ನ ವಿಕರ್ಮ ವಿನಾಶ ಆಪುಂಡು ಪಂದು ನಿಕಲಿಗ ಆದೇಶನ ಕೊರ್ಪೆ. ಶಿವಬಾಬಾ ಇತ್ತೆ ಬ್ರಹ್ಮನ ಶರೀರದ ಮೂಲಕ ಎದುರುಡುಲ್ಲೇರು. ಬಾಬಾ ತೆರಿಪಾವಂದುಲ್ಲೇರು. ಯಾನು ಸದಾ ನಿರಾಕಾರ ಆದುಲ್ಲೆ. ಎನ್ನ ಪುದರಂತೂ ಶಿವ ಪಂದಾದುಂಡು. ಯಾನು ಸಾಕಾರಡು ಬತ್ತದು ಪುನರ್ಜನ್ಮನು ದೆತೊನುಜಿ. ಇತ್ತೇನೆ ಯಾನು ಬೈದೆ ಏರು ಪಾತೆರೊಂದುಲ್ಲೇರು ಪಂದು ನಿಕ್ಲಿಗ್ ತೆರಿದುಂಡು. ಆಯ್ನಿರ್ದವರ ನಿಕಲ್ನ ಬುದ್ಧಿ ಮಿತ್ತು ಪೋಪುಂಡು. ಆರು ನಿರಾಕಾರ ಪರಂಪಿತ ಪರಮಾತ್ಮ ಜ್ಞಾನಸಾಗರ ಆದುಲ್ಲೇರು. ಆರೆ ಅದೃಷ್ಟನು ರೂಪಿಸವನಾರಾದುಲ್ಲೇರು. ಸ್ವರ್ಗದ ರಚಯಿತ ಬಾಬಾ ಸ್ವರ್ಗನು ಸ್ಥಾಪನೆ ಮಲ್ಪೇರು. ಶಿವಬಾಬಾ ಬ್ರಹ್ಮನ ಶರೀರಡು ಎದುರುಡು ಎಂಚ ಪಾತೆರುವೆರು ಪಂದು ನಿಕ್ಲೆಗ್ ತೆರಿದುಂಡು. ಮುದ್ದಾಯನ ಜೋಕ್ಲಿ ನಾಟಕದ ಇತ್ತೆ ಪೂರ್ಣ ಆಂಡು ಪಂದು ಪನ್ಪೇರು. ಆತ್ಮಲ ಇತ್ತೆ ಕೇನೊಂದುಂಡು. ಇದು ಯಥಾರ್ಥವಾಯಿನ ಪಾತೆರಾದುಂಡು ಪಂದು ಆತ್ಮకు ತೆರಿದುಂಡು. ಏತು ಸಾಧ್ಯನೋ ಆತು ಎನ ನೊರಿಯನ್ನು ನೆನಪು ಮಲ್ಪುಲೆ. ಬೊಕ್ಕ ಇಡೀ ಸೃಷ್ಟಿದ ಜ್ಞಾನನು ಕೊರೊಂದುಲ್ಲೆ ಪಂದು ಬಾಬಾ ಪನೊಂದುಲ್ಲೇರು. ಕೆಲವರಿಗೆ ಎಡ್ಡೆ ಧಾರಣೆ ಆಪುಂಡು, ಕೆಲವರು ಮರತು ಪೋಪೆರು. ನಿಕುಲಿತ್ತೆ ಕುಳ್ದಾರು ನಿಕ್ಲೆಗ್ ಈ ಜ್ಞಾನಾಮೃತನು ಕೊರೊಂದುಲ್ಲೆ. ಅತ್ತುಂಡ ಈ ವಿದ್ಯೆ ನಿಕ್ಲೆಗ್ ಓದವೊಂದುಲ್ಲೆ. ಶಿವಬಾಬಾ ಎದುರುಡು ಕುಲ್ದೇರು. ಆರು ಜನನ ಮರಣದ ಬರ್ಪುಜೇರು. ಆಂಡ ನಿಕಲ್ನವು ಜನ್ಮ ಜನ್ಮಡ್ಲ ನಾಮರೂಪ ದೇಶ ಕಾಲ ಬದಲಾಪುಂಡು. ಚಿತ್ರಲ ಸಹ ಸದಾಕಾಲ ಭಿನ್ನವಾದುಪ್ಪುನನೇ ದಿಕ್ಕುಂಡು. ಇಂದು ಏತೊಂಜಿ ಗುಹ್ಯ ಅಂಚನೆ ಸೂಕ್ಷ್ಮವಾಯಿನ ಪಾತೆರಾದುಂಡು. ನಿಕಲ್ನ ಆತ್ಮ ಪದೇ ಪದೇ ಒಂಜಿ ಶರೀರವನ್ನು ಬುಡ್ದು ನನೊಂಜೆನ್ ದೆತೊನುನಗ ಐತ ನಡವಳಿಕೆ ಸಂಕಲ್ಪ ಇಂಚಿನ ಮಾತಲ ಬದಲಾಪುಂಡು. ಆತ್ಮ ಏತೊಂಜಿ ಭಿನ್ನ ಭಿನ್ನವಾಯಿನ ಪಾತ್ರನು ಮಲ್ಪೊಡಾಪುಂಡು. ಭಿನ್ನವಾಯಿನ ನಾಮ ರೂಪ ದೇಶ ಕಾಲ ನಡವಳಿಕೆರ್ದು ಪಾತ್ರನು ಮಲ್ಪೊಡಾಪುಂಡು. ಕೆಲವೊಂದ್ಸರಿ ರಾಜೆ ಕೆಲವೊಂದ್ಸರಿ ಪ್ರಜೆ ಈ ರೀತಿ ನಡವಳಿಕೆ ಬದಲಾವೊಂದುಪ್ಪುಂಡು. ಏಪಲ ಸಹ ನಾಯಿ ಪುಚ್ಚೆ ಆಪುಜೀರು. ಇತ್ತೆ ಎಂಕುಲು ಭವಿಷ್ಯಡು ರಾಜಕುಮಾರ ರಾಜಕುಮಾರಿ ಅವಗಾದ್ ಪುರುಷಾರ್ಥನ್ ಮಲ್ತೊಂದುಲ್ಲ ಪಂದು ನಿಕುಲು ಜೋಕ್ಲೆಗ್ ತೆರಿದುಂಡು. ಮನುಷ್ಯರಿರ್ದು ದೇವತೆ ಆವೊಂದುಲ್ಲ. ಈ ಮಮ್ಮ ಬಾಬಲ ಸಹ ಪುರುಷಾರ್ಥ ಮಲ್ತೊಂದುಲ್ಲೆರು. ಐದು ಪಕ್ಕ ಭವಿಷ್ಯಡ್ಲ ಪೋದು ಲಕ್ಷ್ಮೀನಾರಾಯಣ ರಾಪೆರು. ಎಂಕುಲು ಏತ್ ಎಂಕಲ್ನ ಅದೃಷ್ಟನ್ ರೂಪಿಸವನ ಆತ್ ಮಸ್ತ್ ಸುಖ ತಿಕ್ಕುಂಡು. ಇಂದು ಏತೊಂಜಿ ಸಂಪಾದನೆ ಆದುಂಡು. ಅಕುಲು ಅಲ್ಪ ಕಾಲದ ಸುಖಕ್ಕಾದು ವಿದ್ಯೆನು ಓದುದು ಈ ಜನ್ಮಡು ವಕೀಲರು ಇಂಚಿನಕುಲು ಆಪೆರು. ಕುಡೊಂಜಿ ಜನ್ಮದ ಪಾತೆರೊಪ್ಪುಜಿ. ಆಂಡಲ ಆವಂದ ಎತ್ತುಂಡಲ ಓದುರೆ ಆಪುಂಡು. ಆಂಡ ಎಂಕುಲು ಭವಿಷ್ಯಡು ಸ್ವರ್ಗಡು ಅವಶ್ಯವಾದ ಐದು ಬೊಕ್ಕ ಅಲ್ಪ ದೇವಿ ದೇವತೆಲು ಪಂದು ಪನೊನುವ. ಎಂಕುಲು ಬಾಬರ್ದು ಸ್ವರ್ಗದ ಸಿಂಹಾಸನದ ಅಧಿಕಾರವನ್ನು ದೆತೊನೊಂದುಲ್ಲ ಪನ್ಪುನ ಏಪಲ ಮರಪೆರಬಲ್ಲಿ. ಸರ್ವಶ್ರೇಷ್ಠ ಆದ ತೋಜಿಪಾವೊಡು. ಭಗವಂತನೇ ವಿದ್ಯೆನು ಓದವೊಂದುಲ್ಲೇರು ಪಂದು ನಿಕಲ್ನ ಬುದ್ಧಿಡುಪ್ಪೊಡು. ಎಂಕುಲು ಎಡ್ಡೆ ಓದುದು 21 ಜನ್ಮಗಾದ ಪ್ರಾರಬ್ಧನು ಮಲ್ತೊಂದುಲ್ಲ. ಈ ಸಮಯಡು ಏತು ಪುರುಷಾರ್ಥನು ಮಲ್ತೊಂದುಲ್ಲನೋ ಆತು ಅದೃಷ್ಟ ಶ್ರೇಷ್ಠವಾದುಪ್ಪುಂಡು. ಆ ಅದೃಷ್ಟನೇ ಕಲ್ಪ ಕಲ್ಪೊಡ್ಲ ಉಪ್ಪುಂಡು. ಇಂದೆಕಾದ್ ಈ ಸಮಯ ಅದೃಷ್ಟವನ್ನು ರೂಪಿಸೇರೆ ಪುರುಷಾರ್ಥನು ಮಲ್ಪೊಡಾಪುಂಡು. ಶ್ರೇಷ್ಠ ಅದೃಷ್ಟವಾದುಂಡು. ಮಸ್ತ್ ಶ್ರೇಷ್ಠ ಸುಖ ಉಂಡು. ಭಲೆ ಮುಲ್ಪ ಕೆಲವೆರ್ನ ಕೈತಲ್ ಕೋಟಿಗಟ್ಟಲೆ ಉಪ್ಪು. ಆಂಡ ಮುಲ್ಪ ಒಂಜಿ ಪೈಸೆದಾತ್ ಸುಖ ಇಜ್ಜಿ. ಅಲ್ಪ ಎಂಕುಲು ಶಾಂತಿ ಆರಾಮೊಡ್ದು ಭೋಗಿಸವ. ಆಂಡ ಮುಲ್ಪ ಏತೊಂಜಿ ಅಪಾಯಲು ಬರ್ಪುಂಡು. ಒಂತೆ ಸಮಯಡೆ ಮಸ್ತ್ ದಿವಾಲಿ ಆದುಪ್ಪೆರು, ಸೈಪೆರು. ಭಲೆ ಇನ್ಸೂರ್ ಮಲ್ತೊನುವೆರು. ಆಂಡ ಇನ್ಸೂರೆನ್ಸ್ ಕಂಪನಿಲ ಸಹ ಎಂಚಿನ ಮಲ್ಪೆರು. ಹಿರೋಸಿಮಾದ ಪರಿಸ್ಥಿತಿ ದಾದಾಂಡ್. ಏತೊಂಜಿ ಮನುಷ್ಯರು ಸೈತೆರು. ಇನ್ಸೂರೆನ್ಸ್ ಕಂಪನಿಯೇ ದಿವಾಲಿ ಆಂಡ್. ಮುಲ್ಪಲ ಸಹ ಅವೇ ರೀತಿ ಆಪುಂಡು. ಮಾತೆರ್ಲ ವಿನಾಶಾಪೆರ್ ಇನ್ಸೂರೆನ್ಸ್ ಕಂಪನಿದಕುಲು ಏರೆಗ್ ಕಾಸು ಕೊರ್ಪೆರ್. ಪರಸ್ಪರಡು ಏರು ದೀಪನು ಬೆಳಗವೆರ್. ಮನುಷ್ಯರಡ ಏತೊಂಜಿ ಅಂಧವಿಶ್ವಾಸ ಉಂಡು. ಮಲ್ಲ ವ್ಯಕ್ತಿಲೇನು ಪ್ರತ್ಯಕ್ಷ ಮಲ್ಪೆರು. ಋಷಿ ಮುನಿಕುಲೇನು ಅಕ್ಲೆರ್ದುಲ ಮಲ್ಲಕುಲು ಪಂದು ತೆರಿಯುನೇರು. ಭಲೆ ಆಧ್ಯಾತ್ಮಗೂ ಗೌರವ ಕೊರ್ಪುಜೀರು ಅಂಡ ಸನ್ಯಾಸಿಲೆಗ್ ನಮಸ್ಕಾರ ಮಲ್ಪೆರು. ಸಾಧುಲ್ನ ಎದುರು ಪೋದು ದೀರ್ಘದಂಡ ನಮಸ್ಕಾರ ಮಲ್ಪೆರು. ಆಂಡ ಸಾಧುಲು ಅಕ್ಲ್ನ ಎದುರು ಮಲ್ಪುಜೀರು. ದೇಪಂಡ ಅಕುಲು ಶ್ರೇಷ್ಠ ಪವಿತ್ರ ಆದುಲ್ಲೇರು ಪಂದು ತೆರಿಯುನೇರು. ಆಂಡ ಮುಲ್ಪ ಯಾನ ನಿಕುಲು ಜೋಕ್ಲೆಗ್ ನಮಸ್ಕಾರ ಮಲ್ಪೆ ಪಂದು ಯಾನ ಮುದ್ದಾಯಿನ ಜೋಕ್ಲೆಗ್ ಪನ್ಪೆ. ನಿಕುಲೇ ಎನ್ನ ತರೆತ ಕಿರೀಟವಾದುಲ್ಲರು. ನಿಕುಲು ವಿಶ್ವದ ಮಾಲೀಕಾದುಲ್ಲರು. ಬ್ರಹ್ಮಾಂಡಗುಲ ಮಾಲೀಕಾದುಲ್ಲರು. ನಿಕುಲೇ ಡಬಲ್ ಮಾಲೀಕಾದುಲ್ಲರು. ಆಂಡ ಏನ್ ಸಿಂಗಲ್ ಕೇವಲ ಬ್ರಹ್ಮಾಂಡಗು ಮಾಲೀಕಾದುಲ್ಲೆ. ಈ ರೀತಿದ ಪಾತೆರನು ಬಾಬನ ಬುಡ್ನ ಬೇತೆ ಏರ್ಲಾ ಸಹ ತೆರಿಯೊಂಜೆರು. ಐನೆರ್ದವರ ಬಾಬನು ನೆನಪು ಮಲ್ಪೊಡು. ಐನೆರ್ದವರ ತೂಲೆ ಏತೊಂಜಿ ಜೋಕುಲು ಮುಲ್ಪೊಡ್ದು ಪೋಪೆರು ಪಂದು ಬಾಬಾ ಪನ್ಪೆರು. ಐದು ಬೊಕ್ಕ 6 ತಿಂಗೊಲಾಂಡಲ ಬಾಬಾಗ್ ಮಸ್ತ್ ಪರಿಶ್ರಮ ಮಲ್ತದು ಪತ್ರ ಬರೆಪೆರು. ಪ್ರಾಣ ಕೊರ್ಪುನಂಚಿನ ಪ್ರಾಣವರ್ದುಲ ಪ್ರಿಯ ಬಾಬಾಗ್ ಪತ್ರನೇ ಬರೆಪುಜೆರು. ಸ್ತ್ರೀ ಪುರುಷ ಒರಿಯ ಕೊರಿ ಪತ್ರನು ಬರೆನಗ ಪ್ರಾಣೇಶ್ವರ ಇಂಚಿನಕರು ಪಂದು ಪನ್ಪೆರು. ವಾಸ್ತವಡು ಅಕುಲು ಪ್ರಾಣೇಶ್ವರತ್ ಪ್ರಾಣೇಶ್ವರ ಅಂತೂ ಒರಿ ಬಾಬಾ ಆದುಲ್ಲೇರು. ಮಾತಾ ಪ್ರಾಣದ ಅಪ್ಪ ಒರಿಯೇ ಆದುಲ್ಲೇರು. ಪ್ರಾಣೇಶ್ವರ ಜೋಕುಲೆ ಅರ್ಥಾತ್ ಪ್ರಾಣನು ಒರಿಪವನಂಚಿನ ಈಶ್ವರನ ಜೋಕುಲೆ ಪಂದು ಪನ್ಪೆರು. ಪ್ರಾಣೇಶ್ವರ ಬಾಬಾ ಎಂಕಲ್ನ ಪ್ರಾಣನು ಒರಿಪವನಂಚಿನಾರು ಪಂದು ಜೋಕುಲು ಪನ್ಪೆರು. ಮುಲ್ಪೊಡ್ದೆ ಈ ಪುದರ್ ಬರ್ಪುಂಡು. ಭಾರತೊಡೆ ಈ ರೀತಿ ಪ್ರಾಣೇಶ್ವರ ಪ್ರಾಣೇಶ್ವರಿ ಪಂದು ಬರೆಪೆರು. ಆಂಡ ಏರ್ಲ ಸಹ ಇಜ್ಜಿ. ಪ್ರಾಣನು ದಾನನು ಬಾಬನೆ ಕೊರ್ಪೆರು. ನಿಕುಲು ಎನ್ನಕುಲಾದುಲ್ಲರು ಅತ್ತಂಡ ಎನ್ನಕುಲಾದಿತ್ತರಡ ನಿಕುಲಿಗೆ ಏರ್ಲ ದುಃಖನು ಕೊರ್ರೆ ಸಾಧ್ಯ ಇಜ್ಜಿ ಪಂದು ಬಾಬಾ ಪನ್ಪೆರು. ಆತ್ಮಗು ದುಃಖ ತಿಕ್ಕುಂಡು. ಆತ್ಮನೆ ಅನುಭವ ಮಲ್ಪುಂಡು. ಬಾಬಾ ಏತೊಂಜಿ ಪ್ರೀತಿರ್ದು ತಿರಿಪೋಯರು. ಅರೇನೆ ನೆನಪು ಮಲ್ಪೊಡು. ಬೊಕ್ಕ ಮಹಿಮೆ ಮಲ್ಪರು. ಮಮ್ಮಲ್ಲ ಸಹ ಏತೊಂಜಿ ನೆನಪು ಮಲ್ಪೆರು. ದಯಪಂಡ ಆರು ಮಸ್ತ್ ಎಡ್ಡೆ ಸೇವೆ ಮಲ್ಪೆರು. ಏತೊಂಜಿ ಶ್ರೇಷ್ಠ ಪದವಿ ತಿಕ್ಕುದುಂಡು. 5 ಬೊಕ್ಕ ಸೆಕೆಂಡ್ ನಂಬರ್ಡ್ ಸರ್ವಿಸ್ ಮಲ್ಪುನ ಬಾಬನು ಅನುಸರಣೆ ಮಲ್ಪೊಡು. ನಿಕುಲು ಮಸ್ತ್ ವಿಶಾಲ ಹೃದಯ ಆದುಪ್ಪೊಡು. ಎಂಚ ಬಾಬಾ ಎಂಕುಲೇನು ಮಲ್ತೆರು ಅಂಚೆನೆ ಎಂಕುಲ್ಲ ಸಹ ಮಲ್ಪೊಡು. ಸ್ವರ್ಗದ ಆಸ್ತಿ ಏತೊಂಜಿ ಮಲ್ಲ ಆಸ್ತಿ ಪ್ರಾಪ್ತಿಯಾದುಂಡು. ಅಲ್ಪ ಎಂಕುಲು ಈತೊಂಜಿ ಸಾಹುಕಾರರಾದುಲ್ಲ. 5 ಬೊಕ್ಕ ಬಂಗಾರು ವಜ್ರದ ಮಹಲುನು ಮಲ್ಪುವ. ಒಂಜಿ ಮಾಯಾ ಮಚ್ಚೀಂದ್ರನ ಗೊಬ್ಬುನು ತೆಚಿಪೋಯರು. ಐಟ್ ಬಂಗಾರದ ಇಟ್ಟಿಗೆಲು ಬೂರ್ದುಪ್ಪುಂಡು. ಐಟ್ ಒಂತೆ ದೆತೊಂದು ಪೋಡು ಪಂದು ಯೋಚನೆ ಕೂಡ ಬರ್ಪುಂಡು. ನಿಕುಲು ಸಾಕ್ಷಾತ್ಕಾರಡೆ ಸ್ವರ್ಗದ ವಜ್ರ ವೈಡೂರ್ಯದ ಮಹಲುನು ತೂಪರು. ಬಂಗಾರದ ಗಣಿನು ತೂನಗ ಒಂತೆ ದೆತೊಂದು ಪೋಪ ಪಂದು ಯೋಚನೆ ಮಲ್ಪರು. ಸೂಕ್ಷ್ಮ ಬಂಗಾರ ದಿಕ್ಕುಜಿ. ಬಂಗಾರ್ಲ ವೈಕುಂಠಡು ಉಪ್ಪುಂಡು. ಅಲ್ಪ ಗಣಿರ್ದು ಎಂಕುಲು ವಿಮಾನೊಡು ಪೋದು ಬಂಗಾರನು ಜಿಂಜ ಒಂದು ಬರ್ಪ ಪಂದು ನಿಕುಲು ತೀರಿಯೊಂದಾರು. ಬಂಗಾರದ ಮಲ್ಲ ಮಲ್ಲ ಇಟ್ಟಿಗೆಲು ಸಹ ಉಪ್ಪುಂಡು. ಇತ್ತೆಲ ಮಲ್ಲ ಮಲ್ಲಕಲ್ನ ಕೈತಲು ಮಸ್ತ್ ಬಂಗಾರ ಉಪ್ಪುಂಡು. ಭಾರತ ಬಂಗಾರದ ಬೊಳ್ಳಿದ ಅವಶ್ಯವಾದ ದಿಯೋಡಾಪುಂಡು. ಮಾತೆರ್ನಲ ಕೈತಲ್ ಮಸ್ತ್ ಮಲ್ಲ ಮಲ್ಲ ಗುಹೆಗಳನ್ನು ಮಲ್ತದಿರು. ಒಲ್ಪ ಏರ್ಲ ಲೂಟಿ ಮಲ್ತೊಂದು ಪಾಂದೆಪ್ಪಡು ಪಂದು ಅಲ್ಪ ಸೂರ್ದುಲ ಪೊತ್ತಾರ ಆಪುಜಿ. ಅವು ಮಾತಲ ಸಹ ಭವಿಷ್ಯಡು ನಿಕಲ ಕೈಟು ಬರ್ಪುಂಡು. ವಿಮಾನ ಇಂಚಿನೆತ್ತ ಮುಖಾಂತರ ಇತ್ತೆ ಬಾಂಬು ಇತ್ಯಾದಿನ ಪಾಡುವೆರು. ವಿನಾಶಗಾದು ಅವೇ ವಸ್ತುನು ಉಪಯೋಗ ಮಲ್ಪೆರು. 5 ಬೊಕ್ಕ ಅವೇ ಸುಖಕ್ಕಾದ ನಿಮಿತ್ತ ಆದುಪ್ಪುಂಡು. ಸತ್ಯಗುಟ್ಟು ಇಂದು ಮಾತಲ ಇತ್ತಂಡು. ಕುಡ ಪ್ರಾಯಲೋಪಾಂಡು ಇತ್ತೆ ಕುಡ ಆಪುಂಡು. ಎಂಚ ಗಣಿಕುಲೆರ್ದು ಪೋದು ದೆತೊಂದು ಬರ್ಪೆರು ಪಂದು ನಿಕ್ಲಿ ಗೊತ್ತುಂಡು. ಗಣಿಕುಲು ಮಾತಲ ಸಹ ಪೊಸತಾದುಪ್ಪುಂಡು. ಆಂಡ ಇತ್ತೆ ಪರತಾದುಂಡು. ಐನೆರ್ದವರ ಈ ರೀತಿಯ ಅದೃಷ್ಟವನ್ನು ರೂಪಿಸವನ ಬಾಬಾರ್ದು ಪೂರ್ಣ ಅದೃಷ್ಟವನ್ನು ದೆತೊನಡಾಪುಂಡು. ಆಂಡ ಇಂದೆಟ್ಟು ತಪ್ಪುನು ಮಲ್ಪೆರೆ ಬಲ್ಲಿ. ಬಾಬಾ ಬೊಕ್ಕ ಆಸ್ತಿ ನೆನಪು ಮಲ್ಪೊಡು. ಒರಿಯಡನೆ ಮೋಹನು ದೀವನ್ಲೆ ಪಂದು ಬಾಬಾ ಪನ್ಪೆರು. ಸ್ವರ್ಗನು ನೆನಪು ಮಲ್ಪುಲೆ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ. ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ತಮ್ಮ ಶ್ರೇಷ್ಠ ಅದೃಷ್ಟನು ಮಲ್ಪೆರೆಗಾದ ತಪ್ಪುನು ಮಲ್ಪೆರೆ ಬಲ್ಲಿ. ಶ್ರೀಮತದ ಲೆಕ್ಕ ಎಡ್ಡೆ ನಡತದ ವಿದ್ಯೆದ ಆಧಾರದ್ದು ಶ್ರೇಷ್ಠವಾಯಿನ ಅದೃಷ್ಟನು ರೂಪಿಸವಡಾಪುಂಡು. ರಡ್ಡ್ ಪ್ರಾಣೇಶ್ವರ ಬಾಬನ ನೆನಪಿಡಿತದು ಮಾತೆರೆಗಳ ಪ್ರಾಣದಾನ ಮಲ್ಪಡಾಪುಂಡು. ಮಾತೆರ್ನ ಪ್ರಾಣೊಲ್ಲ ಒರಿಪವಡಾಪುಂಡು. ಏರೆಗಳ ದುಃಖನು ಕೊರ್ರೆ ಬಲ್ಲಿ. ವರದಾನ. ಮಾಲೀಕತನದ ಸ್ಥಿತಿಟುತ್ತೊಂದು ಪ್ರಕೃತಿದ ಮುಖಾಂತರ ಸಹಯೋಗದ ಮಾಲೆ ಪಾಡುನಂಚಿನ ಪ್ರಕೃತಿ ಜೀತ್ ಭವ. ಪ್ರಕೃತಿ ನಿಕುಲು ಮಾಲೀಕರಿಗೆ ಇತ್ತೆರ್ದೇ ಆಹ್ವಾನ ಮಲ್ತೊಂದುಂಡು. ನಾಲ್ ಕಡೆ ಪ್ರಕೃತಿದ ತತ್ವ ಹಲ್ಚಲ್ ಮಲ್ಪುಂಡು. ಆಂಡ ಒಲ್ಪ ನಿಕುಲು ಪ್ರಕೃತಿದ ಮಾಲೀಕರು ಉಪ್ಪರು ಅಲ್ಪ ಪ್ರಕೃತಿ ದಾಸಿಯಾದ ಸೇವೆ ಮಲ್ಪುಂಡು. ಕೇವಲ ನಿಕುಲು ಪ್ರಕೃತಿ ಜೀತಿ ಆದು ಬಿಡ್ಲೆ ಅಪಗ ಪ್ರಕೃತಿ ಸಹಯೋಗದ ಮಾಲೆ ಪಾಡುಂಡು. ಒಲ್ಪ ನಿಕುಲು ಪ್ರಕೃತಿ ಜೀತಿ ಬ್ರಾಹ್ಮಣರು ಹೆಜ್ಜೆ ಉಪ್ಪುಂಡು ಸ್ಥಾನ ಉಪ್ಪುಂಡು ಅಲ್ಪ ಒವ್ವೆ ನಷ್ಟ ಆಯೆರೆ ಸಾಧ್ಯ ಬಿರುಗಾಳಿ ಬರ್ಪುಂಡು ಧರಣಿ ಗದ್ದುರು ಆಂಡ ಪಿದೈಗ್ ಶೂಲ ಉಪ್ಪು ಆಂಡ ಮುಲ್ಪ ಮುಳ್ಳು ಉಪ್ಪು ಮಾತೆರ್ಲ ನಿಕಲ್ನ ಕಡೆ ಸ್ಥೂಲ ಸೂಕ್ಷ್ಮ ಆಶ್ರಯ ಪಡೆಯರೆ ಪಾರೊಂದು ಬರ್ಪೆರು. ಸ್ಲೋಗನ್ ಅಲೌಕಿಕ ಸುಖ ಅಂಚನೆ ಮನರಸದ ಅನುಭವ ಮಲ್ಪೊಡಾಂಡ ಮನ್ಮನಾಭವದ ಸ್ಥಿತಿ ಉಪ್ಪುಲೆ. ಅಚ್ಚ ಓಂ ಶಾಂತಿ.